Hi guys, welcome back to my YouTube channel. 1, 2, 3, 4 वयसु पहिला काते ನಾನು ಬಿಡ್ಡೆ ಪೂ ಬರದಿತ್ತು ಮತ್ತೆ ವಯಸ್ಸು पहिला ಕಾತೆ ಸೊ ಇನ್ನು ಆಟಂಡು ಅಗ್ಗೆ ಎಲ್ಲ ಆಗ್ತಾನೆ ಗುಂಡ ಆಗ್ತಾನೆ ತಿಂಡಿಗೆ ಸೊ ಹಸ್ಬೆಂಡ್ ಬಿಡೆ ಪೋತೇವೆ ಬಿಡೆ ಪೂರ ಇತ್ತೆ ತುಜ್ಪಾರಿದ್ದನ್ನು ಸಮ ಹೋಗ್ತದೆ ಅವರು ಬೋರೆ ಚಾನಲ್ ಅಂತ ಕೊಡ್ತಾರೆ ತುಜ್ಪಾರೆ ಸೊ ಅಂಚೆ ಇತ್ತೇನು ಬ್ಲಾಗ್ ಮಲ್ಪು ಸ್ಟಾರ್ಟ್ ಮಾಡ್ತಾರೆ ಅಣ್ಣ ಆಡು ಐಕಿತ್ತು ಸ್ಟಾರ್ಟ್ ಮಾಡ್ತಾರೆ ಬಾಳೆ ಜೀರೆಲ್ಲ ತಿಂದಿದ್ದೆ ಬ್ರಷ್ ಪೂರ ಅಂದಿತ್ತು ತಿಂದಿದ್ದೆ ನೋಡ್ರಿ ಅಂಚ ಬೊಕ್ಕ ವಿಡಿಯೋ ಕಂಟಿನ್ಯೂ ಮಾಡ್ತಾರೆ ಪಿದೈ ತುಲಿಂಚ ರೆಡಿ ಆಗ್ತಂಡು ಉಲ್ಲು ತುಜ್ಪಾರಿತ್ತ ಅಪ್ಪುಜಿ ಬೊಕ್ಕ ತುಜ್ಪಾವೆ ಮೀನಿಂಗ್ಸ್ ಪೂರ ಪಾಡ್ದೇರು ಬೊಕ್ಕ ತುಜ್ಪಾವೆ ಪೂಜೆ ಪೂರ ಆಪುಂಡ ಬೊಕ್ಕ ತುಜ್ಪಾವೆ निकल दादा ರಂಗಸ್ಥಳ ಪಟ್ಟೆ ರಂಗಸ್ಥಳ ಬೆಂಕ್ಲರ್ ರೂಮ್ ರೂಮ್ ಹೋಯ್ ಚಿನ್ನ ಚಿನ್ನ ಹಾಯ್ ಹಾಯ್ ಮಲ್ಬಿ ಚಿನ್ನ ಹಾಯ್ ಹಾಯ್ ಮಲ್ಬಿ ಹಾಯ್ ಮಲ್ಬಿ ಹಾಯ್ అది కొత్తండి ఆ కోలా కట్టినాక పిల్లడు బతిలాక నీకు అది తీసుకు చూసలే మారా చూడు ಸೊ ಯಾನ್ ಬಾಲ್ಯನ ಚಿಪುಡ ಅಂತೆ ಆ ಟೈಮ್ ಬೋನಕ್ಕಲ್ಲಿ ಎತ್ತೇರು ಬೇಗ ಬಲ್ಲಾನಮ್ಮ ಒಂಜಿ ರಪ್ಪ ರಪ್ಪ ದೀಪ ಪೂರ ಪಾಡ್ಗಂಡು ದೀಪಕ್ಕೆ ಬತ್ತಿ ಪಾಡ್ಗ ಬಂದು ದಯಪಂಡ ರಡ್ಡರೆ ಅದಿತ್ತಂಡು ಬೊಕ್ಕ 7 ಗಂಟೆ ಅನಾಗ ದೀಪೋತ್ಸವ ಸ್ಟಾರ್ಟ್ ಆಪುನು ಏಕಾದ ಬಲ ಬೇಗ ಬಂದು ಪಂಡೇರು ಅಂಚ ಪುಣ್ಯಗು ಬಾಲ್ಯ ಜೆತ್ತಿತ್ತೆ ಒಂಜಿ 2 ಗಂಟೆ 3 ಗಂಟೆ ರಡ್ಡರೆ ಜೆತ್ತಿ ತಿನಾಯ್ ಏತ ಒಂಜಿ 5 ಗಂಟೆ ಮುಟ್ಟಲ ಜೇದೆ ಒಂಜಿ ಜೆತ್ತಿನೆಟ್ಟಾಯಿ ಎಂಕ್ ಬೇಲೆ ಮಲ್ಪರೆ ಪೋಯರ ಆಂಡ್ ಎಜ್ಜೆಂಡ ನಾಯನೊಟ್ಟಿಗೆ ಕುಲ್ಲುಡಿತ್ತಂಡು ಇತ್ತ ನೆಕ್ಸ್ಟ್ ಮಕರ ಸಂಕ್ರಾಂತಿದ ಟೈಮ್ ಹಿಡಿದು ಓಡೆ ಎಂಚ ಆಪುಂಡು ಪಂಡ ಅವು ವ್ಲಾಗ್ ಬರ್ಪುಂಡು ಯಾನ್ ಬೇಗ ಬೇಗ ನನ್ನ ಬ್ಯಾಕ್ ಟು ಬ್ಯಾಕ್ ವ್ಲಾಗ್ ಪಾಡುವೆ ಯಾನ್ ಪೂರ ವ್ಲಾಗ್ಸ್ ಲೇಟ್ ಆಪುನಿಕ್ ಸಾರಿ ನನ್ನ ಬೇರೆ ಬೇರೆ ಡೈಲಿ ಪಾಡ್ರೆಸ್ಟ್ ಟ್ರೈ ಮಲ್ಪುವೆ ಯಾನ್ ಸೊ ಅಂಚ ಬೇಗ ಬೇಗ ಮಲ್ತ ಬೊಕ್ಕ ರೆಡಿ ಆಯ್ ಆಜಿ ಗಂಟೆ ಪೋದು ರೆಡಿ ಆಯ್ ಎಂಕುಲು ಚಂದ್ರನ ದಾದ ಅಲ್ಪುನು ಸೊ ಏಕಾದಿಂಚಿ ಮಸ್ತ್ ಬ್ಲಾಗ್ ಮಲ್ಪರ ಇಜ್ಜಿ ಅಂಚ ಐತೆ ನನ್ನ ನೆಕ್ಸ್ಟ್ ಬಯ್ಯ ಒಂದು ಗೊತ್ತಿತ್ತು 3 ಗಂಟೆ ಅವನು ಬರ್ತಾನೆ ಬಾಲಿಂಚಿ ಇತ್ತೆ ಬಡವು ತಿಂದು ಆಯ್ಗೆ ಕಡ್ಲ ಬಡವು ಪುರ ಮಲ್ತು ಕೊದ್ದು ಎಕಡಂತೆ ಗೊಬ್ಬಿ ಅನ್ನ ಹಾಕ್ತೇವೆ ಗೊತ್ತೈತೆ ಆಟದ ಅನೌನ್ಸ್ಮೆಂಟ್ ಪುನಃ ಕೈಗೆ ಪೋತೇವೆ ರಿಕ್ಷಾಡ್ ಅಂಚ ಆರಂಚಿ ಪೋಯರು ಬೊಕ್ಕೆ ಅನ್ನು ಕೂಡ ಮೀದ್ ಆಯ್ದು ಬಡವು ಪುರ ಕೊರಿಯೆ ಬೊಕ್ಕೆ ಇತ್ತು ಪೂನೆ 2 ಪೂನೆ ಇದ್ದು ಬಾಲೆಡು ಕುಂಟು ಪೂರ ಮಾಡ್ತದೆ ರಪ್ಪ ರಪ್ಪ ಫುಲ್ ಕ್ಲೀನ್ ಮಾಡ್ತದೆ ನೋಡಿ ಕಣ್ಣ ಕ್ಲೀನ್ ಉಂಡು ಅಂತಂತೆ ಒತ್ತಾರೆ ಮಾಡ್ತದೆ ಅದೊಂದು ಮಾಮಿನಕ್ಕೆ ಬರ್ತೇವೆ ಅಮ್ಮ ಮಾಮಿ ಮಗಟಾಮಿ ಬರ್ತೇವೆ ಆಯ್ತು ಕಾಲ್ ಮಾಡ್ತೇವೆ ಬರ್ತಾ ಬಂದು ಸೊ ಅಂಚ ಬರೀ ಖುಷಿ ಒಂದುಂಡು
ಅಂಚ ಮೂಲೆ ಅತ್ತ ಪಿರ ಮುಳ್ಪಾಡ್ದು ಇಂಕ್ ಕಂಡಿಡು ಫುಲ್ಲು ಕಂಡಿದಲ್ಪ ಪಂಡ ಮೂಲಿತ್ತೆ ಫ್ಯಾನ್ ದೀತಿನ ಅಲ್ಪ ಚಾರ್ದಿದ್ದು ಫುಲ್ಲುಂಡ ಇಂಕ್ಲೆ ರಂಗಸ್ಥಳ ಕರೆಕ್ಟ್ ತೋಜು ನಾವು ಎಂಕ್ಲೆಗೆ ಏನು ಬೊಕ್ಕ ವೀಡಿಯೋ ಮಾಡ್ಕೊಂಡಾಗ ನಿಕ್ಲೆಗೆ ಗೊತ್ತಾಪುಂಡು ಎಂಚ ವೀಡಿಯೋ ಮಾಡ್ಕೊಂಡು ತೋಜು ಎಂಚಂದ್ರೆ ಸೊ ಅಂಚ ದೀಪೋತ್ಸವ ಉಂಡು ದೀಪೋತ್ಸವದ ವೀಡಿಯೋ ಮಾಡ್ತಾ ಎಡ್ದು ಬಿಟ್ಟದ ಒಂದು ಎಡ್ದುಂಬದ ಹಸ್ಬೆಂಡ್ ಒಟ್ಟಿಗೆ ಚಾಲೆಂಜ್ ಮಾಡ್ತೀನಿ ವೀಡಿಯೋ ಅಪ್ಲೋಡ್ ಮಾಡ್ತಿದ್ದೆ 2 years ಆ ದಿನನೇ ಆಟ ಉಟ್ಕೊಂಡು ಸೊ ಒಂಜ ಅಪ್ಲೋಡ್ ಮಾಡ್ಕೊರಪ್ಪ ಅವಾದ ಬೊಕ್ಕದಾಗ ಬೊಕ್ಕ ರೆಡಿ ಆಗ್ತೀವಿ ಇಂಟು ರೆಸ್ಟ್ ಮಾಡ್ತೀವಿ ಬೊಕ್ಕ ರೆಡಿ ಆಗ್ತೀವಿ ಬೊಕ್ಕ ಬ್ಲಾಗ್ ದೀಪೋತ್ಸವನಾಗ ಕಂಟಿನ್ಯೂ ಮಾಡ್ತೀವಿ ಮೂಲ್ತುಲೆ ಗೈಸ್ ನಮ್ಮೊಟ್ಟಿಗೆಲ್ಲ ಇರ್ತಾನು ಗೈಸ್ ಎಗ್ ಸೀರೆ ತುತ್ತಾರೆ ಮುಳುತ್ತಾನು ಬೈದಲು ಹಾಯ್ ಮಲ್ಪು ಹೋಯ್ ಏ ಹೆಂಗೆ ಸೀರೆ ತುತ್ತಾವಲ್ ಬೊಕ್ಕ ದೀಪೋತ್ಸವ ಉಂಡು ಐಕೋಸ್ಕರ ಬೊಕ್ಕ ಡ್ರೆಸ್ ಚೇಂಜ್ ಮಾಡ್ಕ ತುಪ್ಪಿ ತೋಜ್ವರ ಅಂತ ಬೊಕ್ಕ ಡ್ರೆಸ್ ಚೇಂಜ್ ಮಾಡ್ಬಾರುಂಟು ನಾವು ಲೂಸ್ ಇತ್ತು ಕೋಲ್ಡ್ ಮುರಣಿ ನೆತ್ತ ಶಿಫ್ಟಿ ಬಿರ ತಿಬ್ಬರ್ ಜಾತ್ರೆ ಪೋಯರ ಒಂಜಿ ಡ್ರೆಸ್ ಬಾರ್ದೆ ನಾವ ಅವು ಕೈ ಲೂಸ್ ಬೊಕ್ಕ ಉಂಡೇನೆ ಕೂಡ ಬೊಕ್ಕ ಟಿಕ್ಕು ಅದೇ ಸಾರಿ ಎಂಚ ತೋಜೊಂದುಂಡು ಪನ್ಲೆ ಗ್ಯಾಸ್ ಒಂದು ಎನ್ನ ಬಯಕೆಂಡ ಸಾರಿ ಎಂಚ ತೋಜೊಂದುಂಡು ಪನ್ಲೆ ಎಂಕ್ ತನು ತುತ್ತಾದಿನಿ ಏತ್ ಶೋಕ್ ಪೊರ್ಲು ತುತ್ತಾದಲಂದು ಇಕ್ಲೆ ಗೇರೆ ಗಂಡಲ ದಂಡಲ ಫಂಕ್ಷನ್ಗ್ ಸಾರಿ ತುತ್ತಾರೆ ಬೋಡಿತ್ತಂಡ ಪನ್ಲೆ ಅಲ್ಲಿ ತುತ್ತಾವಲು ಕೈತಾಳ್ಡೆ ಪನ್ಲೆ ದೂರ ಇತ್ತಂಡ ಆಪುಚಿ ಅಲ್ಲಿ ಪಾಯರೆ ಪಂಡ ಇಲ್ಲೆ ತುಂಪಾಯರೆ ಬೋರ್ಡ್ ಆಪುಂಡು ಜನ ಗೊತ್ತಾಪು ಜೊತೆ ಅಂಚಾದ ಸೊ ಎರಗ ಅಂಡಲ ಸಾರಿ ತುತ್ತಾರೆ ಬೋಡಿತ್ತಿನ ಪಲ್ಲೆ ಶೋಕಾದು ಅಕ್ಲು ತೊತ್ತಾವೆರು ಮಮತಾ ಆಮೆ ಅಕ್ಲು ಪೂರ ಮಲ್ಲಿ ಮಲೆಗ್ ಪೂರ ಸಾರಿ ತುತ್ತಾದು ಗೊತ್ತುಂಡು ಅಕ್ಲೆಗ್ ಅಂಚಾದು ಪುನಃ ಏರೆಗ ಅಂಡಲ ಸಾರಿ ತುತ್ತಾರೆ ಬೊಕ ಜಲ್ಲಿ ಪಾಡ್ರೆ ಪೂರ ಬೋಡಿತ್ತಂಡ ಪಲ್ಲೆ DM ಮಲ್ಪುಲೆ ಇಂಕ್ ಇನ್ಸ್ಟಾಗ್ರಾಮ್ ಸೊ